ವಂದೇ ಭಾರತ ಮಾತರಂ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸಿ ರಘುನಾಥಾಯ ನಾಥಾಯ ಸೀತಾಯ ಪತೆಯೇ ನಮಃ. ಬುಳ್ಯಗಿರಿದ ಉಳ್ಳಾಯಿ ಪೊರ್ಲ ಲೇಸದ ಮತ್ತರ್ಮೆದ ಚಾವಡಿಡೆ ಓಳಗ ಇನ್ನ ಮಾತಾ ಹಿರಿಯರ್ನ ಪಾದಪತ್ತದೆ ಆಶೀರ್ವಾದ ನಟ್ಟನುವೆ ಅಂಚನೆ ಮುಲ್ಪ ಬತ್ತು ಸೇರ್ದಿನ ಸಮಸ್ತ ಹಿಂದೂ ಬಂದೊಳಗೆ ಎನ್ನ ಉಡಲದಿಂಚಿ ಮೋಕೆದ ಸೊಲ್ಮೇಲೆನ ಸಂದೈತ ಮಲ್ತೊಂತೊಲ್ಲೆ ಬಂದುಳೆ ಭಾರಿ ವಿಶೇಷವಾದ ನಮ್ಮ ಎಲ್ಲೆತ ದಿನ ಸ್ವಾತಂತ್ರ್ಯೋತ್ಸವನೇ ಆಚರಣೆ ಮಲ್ಪುವ ಆಂಡ ಕರಿಣ ಒಂಜಾತ್ ಕಾಲದ ಪಿರಾವುಡು ನಮಕ್ ಸ್ವಾತಂತ್ರ್ಯ ತೆಕ್ಕನಾದ ಪುರ್ತುಡು ನಮ್ಮ ವಾರೀತಿದ ಅನ್ಯಾಯ ಆಂಡು ಪನ್ಪಿನೇನೆ ಕುಡರ ನೆಂಪು ಮಲ್ಪೊಡು ಆ ನಿಲಟ್ಟೆ ಇಡೀ ನಮ್ಮ ದೇಶದಾದ್ಯಂತ ಒಂಜಾತೆ ವಿಚಾರಧಾರಳೇನೆ ಹಿಂದೂ ಸಮಾಜದ ಹಿಂದೂ ಬಂಧುಳಿಗೆ ಪುಟ್ಟಾವೋಡು ಪನ್ಪಿನ ನೆಲೆಟ್ಟೆ ಅಖಂಡ ಭಾರತ ಸಂಕಲ್ಪ ದಿವಸ್ ಪನ್ಪುನಂಚಿನ ಒಂಜಿ ನೆನಪು ಮಲ್ಪುನಂಚಿನ ಒಂಜಿ ಬೇಲೆಲ್ಲ ಮಲ್ತೊಂದುಲ್ಲ ಐನ ಒಟ್ಟಿಗೆನೆ ಆನಿತ ದಿನ ಏರು ಮಾತ ಬಲಿದಾನ ಆಯರ ಅಕ್ಲೇನೆ ನೆಂಪು ಮಲ್ಪುನಂಚಿನ ಒಂಜಿ ಪೊರ್ಲ ಲೇಸೆ ಇನ್ನಿತ ದಿನ ಆವೊಂದುಂಡು ಬಂಧುಳೆ ಇಡೀ ನಮ್ಮ ಭಾರತ ದೇಶಡು ಸಮಸ್ತ ಹಿಂದೂ ಸಮಾಜ ಹಿಂದೂ ಬಂಧುಳು ಏರುಲ್ಲೆರ ಐನ ಒಟ್ಟಿಗೆನೆ ಖಾಲಿ ಎಂಕುಲು ಮಾತ್ರ ಬದುಕಂಡ ಯಾವಂದೆ ಈ ಜಗತ್ತಡಿತಿನ ಪ್ರತಿಯೊಂಜಿ ಜೀವಿಲ ಪೊರ್ಲಾಡೆ ಪಂಡ ಪೊರ್ಲುಡು ನೆಮ್ಮದಿಡೆ ಸುಕುಟು ಬದುಕುಡು ಪನ್ಪಿನ ಧ್ಯೇಯ ಉದ್ದೇಶನು ತನ್ನ ಉಡಲಿಡ್ದಿ ಒಂದು ರಾತ್ರಿ ಪಗಲೆ ತನ್ನ ನೆತ್ತೆರನೆ ಬೆಗರು ಮಲ್ತದೆ ಬೆನ್ನಿ ಬೆಂದೊಂದು ಪುನಃ ಒಂಜಾತಿ ಕೂಟೋಲು ನಮ್ಮೊಟ್ಟಿಗೆ ಉಲ್ಲ ಆ ಕೂಟೊಲೆಡೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ, ವಿಶ್ವ ಹಿಂದೂ ಪರಿಷತ್ತು, ಹಿಂದೂ ಜಾಗರಣ ವೇದಿಕೆ, ಬಜರಂಗ ದಳ, ಮಾತೃಶಕ್ತಿ ದುರ್ಗಾವಾಹಿನಿ ಇಂಚಿತ್ತಿನ ಅವೇತೋ ಕೂಟದ ಪದುಕೀರ್ಣಗಳು ಪಂಡ ಸ್ವಯಂ ಸೇವಕರಿನಕಲೆ ರಾತ್ರಿ ಪಗಲು ಬೆಂದೊಂದುಲ್ಲೇರೆ ಅಂಚಿತ್ತಿನ ಇಡೀ ಲೋಕನೆ ನೆಮ್ಮದಿಡು ಉಪ್ಪುಡು ಪಂದ ಆಲೋಚನೆ ಮಲ್ತೊಂದು ಪುನಃ ಆ ಸ್ವಯಂ ಸೇವಕರನ್ನ ದೇಶದ ಚಾಕ್ರಿಗೆ ಬೋಡಾದೆ ನಮ್ಮ ಹೊರ ಅಕ್ಲೆಗ ಮಾತೆರೆಗಳ ಜೈಕಾರ ಪಾಡದು ಪಂಡ ಅಪ್ಪೆ ಭಾರತ ಮಾತೆಗೆ ಜೈಕಾರ ಪಾಡದೆ ನಮ್ಮ ಕ್ಲೇಸನೆ ದುಂಬರಿಪು ಕಾಪಂದು ಭಿನ್ನಾಯ್ತೊಂದುಲ್ಲೆ. ಭಲೋ ಭಾರತ್ ಮಾತಾ ಕೆ, ಭಲೋ ಭಾರತ್ ಮಾತಾ ಕೆ, ಭಲೋ ಭಾರತ್ ಮಾತಾ ಕೆ. ಇನಿ ಅವೇತೋ ಹಿಂದೂ ಬಂಧುಳು ತನ್ಮೂಲಕವಾದ ತಾನು ಬದುಕುಡು ಪನ್ಪಿನ ನೆಲೆಕಟ್ಟದೀವಂತೂ ಬದುಕೊಂದುಲ್ಲೇರೆ ನಮ್ಮ ಒಂಜಾತು ವಿಚಾರಲೇನೆ ನೆಂಪು ಮಲ್ಪುಡಾಪುಂಡು ಏನೇ ಅಖಂಡ ಭಾರತ ಸಂಕಲ್ಪದ ದಿನ ನಮ್ಮ ಆಲೋಚನೆ ಮಲ್ಪುಡು ನಾಂಡ ನಮಕ್ ಮಾತ್ರಿಗಳ ತೆರೆದಿನಂಚಿನ ವಿಚಾರ ನಮ್ಮ ದೇಶ ಭಾರತ, ನಮ್ಮ ಅಪ್ಪೆ ಮಣ್ಣೆ ಭಾರತ, ನಮ್ಮ ನುಪ್ಪು ತಿನ್ಪುನ ನುಪ್ಪು ನಮಕೆ ಕೊರ್ಪುನಂಚಿನ ಮಣ್ಣಿತ್ತಂಡ ಅವು ಭಾರತ, ನಮ್ಮ ಓಲೆ ಪೋಂಡಲ ದುಂಬು ಪಿರವು ನಮ್ಮನ್ನು ಕಾಪುದಿತ್ತು ಕಾತೊಂದು ಬರ್ಪನ ಶಕ್ತಿ ಉಂಡಾತಂಡ ಅವು ನಮ್ಮ ಭಾರತದ ಮಣ್ಣೆಡೆ. ಆತ ತಂದೆ ನಮ್ಮ ಗೆತೊನ್ನಂಚಿನ ಗಾಳಿ ಆದುಪ್ಪು, ನಮ್ಮ ಪರ್ಪಿನಂಚಿನ ನೀರಾದುಪ್ಪು ಒಂದು ಮಾತ ನಮ್ಮ ಭಾರತದ ಅಪಗ ಈ ಭಾರತ ದೇಶುಡಿತಿನಂಚಿನ ಸಮಸ್ತ ವಿಚಾರುಳಿನ ಮಾತ ನಮಗೆ ತೊಂದುಲ್ಲ ಐನೊಟ್ಟಿಗೆನೆ ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆ ಲೆಕ್ಕ ಬದುಕುಡು ಪನ್ಪಿನ ನೆಲೆಕಟ್ಟದೀವಂತೂ ನಮ್ಮ ಆಲೋಚನೆ ಮಲ್ತೊಂದುಲ್ಲ ಇಂಚು ಉಪ್ಪನಾಗ ಇನಿತ ದಿನ ಅಖಂಡ ಭಾರತದ ಸಂಕಲ್ಪ ನಮ್ಮ ಮಲ್ಪೊಡುಂದ ಅಂಡ ಯಾಪನ ಒಂಜಿ ಕಾಲುಡು ಒಂದು ಕಂಡ ಕಂಡ ಆತಂಡು ಪನ್ಪಿನವು ಸತ್ಯ ಅಪಗ ಕಂಡ ಕಂಡ ಆತಂಡ ಬಂಡ ಐನ ಪಿರಾಕಡೆ ಅವು ಅಖಂಡ ಆತಿತ್ತು ಎಂದರ್ಥ ಅಪಗಂಡ ನಮ್ಮ ಆಲೋಚನೆ ಮಲ್ಪೊಡುಂದಂಡ ಐನ ಬಗ್ಗೆ ಒಂಜಾತು ವಿಚಾರಗಳೇನು ನಮ್ಮ ತಿರಿಯು ನೋಡುದಂಡ ಹೊರ 5,000 ವರ್ಷದ ಪಿರಾಕಿಗೆ ಪೋಡಿಗೆ ಈ 5,000 ವರ್ಷದ ಪಿರಾಕಡೆ ನಮ್ಮ ಭಾರತ ದೇಶಡು ಸನಾತನವಾಯಿನ ಕಟ್ಟುಕಟ್ಲೆ ಇತ್ತನಿಗೆ ಒಂಜಾತೆ ಬದುಕು ಇತ್ತನಿಗೆ ನರಮಾನಿ ಏರು ಮಾತ ಇಲೋಕುಡು ಉಂಡಾಯೇನ ಆಯ ಮಾತ ತನ್ನ ಬದುಕಡು ಕಟ್ಟೋಡು ಅಂಡ ಒಂಜಿ ಸಂಸ್ಕೃತಿ ಆಗ ಬೋಡಿತನಿಗೆ ಒಂಜಿ ಕಟ್ಟುಕಟ್ಲೆ ಆಗ ಬೋಡಿತನಿಗೆ ಅಪಗ ಆಗ ತಿಕ್ಕಿನಂಚಿನ ಕಟ್ಟುಕಟ್ಲೆ ಓವುಂದಕ್ಕೆ ಎಂಡ ನಮ್ಮ ಸನಾತನದ ಕಟ್ಟುಕಟ್ಲೆ ಅಂಚಿತ್ತಿನ ಸನಾತನದ ಕಟ್ಟುಕಟ್ಲೆ ಮುಖೇನವಾತೆ ತನ್ನ ಬದುಕನೆ ಕಟ್ಟೊಂದು ಅಖಂಡವಾದಿತ್ತಿನಂಚಿನ ನಮ್ಮ ದೇಶ
ఐడ్ద బక్క అవేతో విచారధారలు పತ್ತొంದು ವಿದೇಶಿ ಆಕ್ರಮಣలు ನಮ್ಮ ದೇಶದ ಮಿತ್ತಾಂಡೆ ಇನಿ ವಿದೇಶಿ ಆಕ್ರಮಣ ಕೇವಲ ನಮ್ಮ ಭಾರತ ದೇಶದ ಮಿತ್ತು ಮಾತ್ರ ಅತ್ತೆ ಇಡೀ ಜಗತ್ತದ ಅವೇತೋ ದೇಶದ ಮಿತ್ತೆ ವಿದೇಶಿ ಆಕ್ರಮಣ ಆಂಡೆ ಅಪಗಂಡ ಅಕ್ಲಿನ ದೇಶದ ಮಿತ್ತದ ಆಕ್ರಮಣಗಲ ನಮ್ಮ ದೇಶದ ಮಿತ್ತ ಆಯ್ನ ಆಕ್ರಮಣಲ್ಲ ನಮ್ಮ ಒಂಜಿ ಹೋಲಿಕೆ ಮಲ್ತು ತೋಂಡೊಂದಿತ್ತಂಡ ಬರೋಬ್ಬರಿ 2,500 ವರ್ಷ ನಮ್ಮ ಸ್ವಾತಂತ್ರ್ಯದ ಪೊರಂಬಾಟಗೂ ಬೋಡಾದೆ ನಮ್ಮ ಪುಡೆರೊಂದಿತ್ತ ಅಕೇರಿಡೆ 1947 ನಮಕ್ ಸ್ವತಂತ್ರ ತಿಕ್ಕಿನ ಅಪಗಂಡ ಜಗತ್ತದ ಬಾಕಿದ ದೇಶಗಳಿಗೆ ಸ್ವತಂತ್ರ ತಿಕ್ಕದಿಜ ಅಂದಕ್ಕೆ ಎಂಡ ಏರ್ನ ಮಾತ ವಿದೇಶಿಲನ ದಾಳಿ ಆತಂಡ ಆ ಪೊರ್ತುಡು ಒಂಜ ಅಕಲು ಒರಿತೇರೆ ಅತ್ತಂದಿತ್ತಂಡ ಆ ದೇಶದ ಅಸ್ತಿತ್ವನೇ ಪಿದೈ ಪೋತುನಂಚಿನ ಕತೆ ನಮ್ಮ ತೆರೆಯೊಂದು ಬರ್ಪ ಅಪಗಂಡ ಭಾರತ ದೇಶಗೂ ಆಯಿನಂಚಿನ ಆ ಆಕ್ರಮಣಲು ಅತನ ವಿದೇಶಿ ದಾಳಿಲಿನ ನಮ್ಮ ಒಂಜಿ ಲೆಕ್ಕಾಚಾರ ಮಲ್ತಂದಿತ್ತಂಡ 2.5 ವರ್ಷದಾತೆ ಆಕ್ರಮಣ ನಮ್ಮ ಮಿತ್ತ ಆತಂಡೆ ಆಂಡಲ ಒಂಜಾತಿ ಕಾಲವರೆ ಮುಟ್ಟಲ ನಮ್ಮ ಧರ್ಮನು ಒರಿಪೊಡು ನಮ್ಮ ಇಡೀ ಸಮಾಜನು ಒರಿಪೊಡು ಪನ್ಪಿನ ಆಲೋಚನೆ ದಿವೊಂದು ಬತ್ತಿನಕಲು ನಮ್ಮ ಹಿರಿಯಕಲು ಅಂಚಿತ್ತಿನ ಕಟ್ಟುಕಟ್ಲೆ ನಮ್ಮ ಬರೊಂದುಪ್ಪುನಂಚಿನ ಪೊರ್ತುಗಾನಗ ಇಡೀ ನಮ್ಮ ಮಿತ್ತ ಆಯ್ನಂಚಿನ ಆಕ್ರಮಣ ತೂಂಡ ನಮ್ಮ ಇತ್ತದಾದ ಇರುವ ಶತಮಾನಡು ನಮ್ಮ 21ನೇ ಶತಮಾನಡು ನಮ್ಮ ಉಲ್ಲನ ನಮ್ಮ ಒರ 2,000 ಇಸವಿದ ಪಿರಾಕೆಗೆ ಪಂಡ ಕ್ರಿಸ್ತ ಪೂರ್ವದಂಚಿ ವರ ದಿಷ್ಟಿಪಾಡೋಡಿಗೆ ಪಂಡ ಒರ ಆಯ್ನ ಕತೆನ ಕಿವಿಕೋರೊಡಿಗೆ ಇಡೀ ಕ್ರಿಸ್ತ ಪೂರ್ವ ಆಜೆಡ್ದಿ ಕ್ರಿಸ್ತ ಶಕ 7 ಮುಟ್ಟ ಒಂಜಾತು ಕೂಟ ತಕ್ಕಲೆ ನಮ್ಮ ಮಿತ್ತೆ ದಾಳಿ ಮಲ್ತೇರ್ನಿ ತಂಡ ಕ್ರಿಸ್ತ ಶಕ 7 ಕ್ರಿಸ್ತ ಶಕ 18 ಮುಟ್ಟ ನನೊಂಜಾತು ಕೂಟ ತಕ್ಕಲೆ ನಮ್ಮ ದೇಶದ ಮಿತ್ತೆ ದಾಳಿ ಮಲ್ತೇರೆ ಐಡ್ದ ಬಕ್ಕ ನನೊಂಜಿ ಕೂಟ ತಕ್ಕಲೆ 18 20 ಮುಟ್ಟ ಕ್ರಿಸ್ತ ಶಕ 20 ಮುಟ್ಟ ಒಂಜಿ ಕೂಟ ತಕ್ಕಲೆ ದಾಳಿ ಮಲ್ತೇರೆ ಬಂಧುಗಳೇ ಆನಿತ ಕ್ರಿಸ್ತ ಪೂರ್ವ ಆಜೆಡ್ತೆ ಕ್ರಿಸ್ತ ಶಕ 7 ಮುಟ್ಟ ಪರ್ಷನೆರೆ ನಮ್ಮ ಮಿತ್ತು ದಾಳಿ ಮಲ್ತೇರೆ ಐಕುದುಂಬು ಈಜಿಪ್ಟ್ ದಕ್ಲೆ ದಾಳಿ ಮಲ್ತೇರೆ ಐಡ್ದ ಬಕ್ಕ ಗ್ರೀಕ್ ದಕ್ಲೆ ದಾಳಿ ಮಲ್ತೇರೆ ಕುಶಾನೆರೆ ದಾಳಿ ಮಲ್ತೇರೆ ಶಕೇರ್ ನಕ್ಲೆ ದಾಳಿ ಮಲ್ತೇರೆ ಹೂನರ್ ನಕ್ಲೆ ದಾಳಿ ಮಲ್ತೇರೆ ನಮ್ಮ ಮಾತ ಎಲ್ಯ ಪ್ರಾಯಡು ಸಮಾಜ ಪನ್ಪಿನ ವಿಚಾರಡು ನಮ್ಮ ಓದೊಂದು ಬತ್ತಿನಕಲು ಅಲೆಕ್ಸಾಂಡರ್ ಗ್ರೀಕ್ ದೊರೆ ಅಲೆಕ್ಸಾಂಡರೇ ನಮ್ಮ ದೇಶದ ಮಿತ್ತೆ ದಾಳಿ ಮಲ್ತೆ ಪನ್ಪಿನ ಕತೆ ఆయన ಒಟ್ಟೊಟ್ಟಿಗೆನೆ ಕ್ರಿಸ್ತ ಶಕ 7 ಬಕ್ಕ 18 ಮುಟ್ಟ ನಮ್ಮ ಆಲೋಚನೆ ಮಲ್ತಂದಿತ್ತಂಡ ಅಲ್ಪಲ ಒಂಜಾತೆ ದುಷ್ಟ ಶಕ್ತಿಲು ನಮ್ಮ ದೇಶದ ಮಿತ್ತ ದಾಳಿ ಮಲ್ತಂಡ್ರೆ ಐಟೆ ನಮ್ಮ ಲೆಕ್ಕಾಚಾರ ಮಲ್ಪುನಂದಂಡ ಅರಬ್ಬರ್ ನಕ್ಲಿನ ದಾಳಿ ಆತಂಡೆ ಐನೊಟ್ಟಿಗೆನೆ ಅಫ್ಘಾನರಿನ ದಾಳಿ ಆತಂಡೆ ಕಿಲ್ಜಿಲಿನ ದಾಳಿ ಆತಂಡೆ ತುಗಲಕರ್ನ ದಾಳಿ ಆತಂಡೆ ಸೈಯದರ್ನ ದಾಳಿ ಆತಂಡೆ ಐನ ಒಟ್ಟೊಟ್ಟಿಗೆನೆ ನಮ್ಮ ಲೋಧಿಯ ಆಕ್ಲಿನ ದಾಳಿ ಆತಂಡೆ ಅವತ್ತಂದೆ ಅಕೇರಿಡು ಮೊಘಲಿರ್ನಲ ದಾಳಿ ನಮ್ಮ ದೇಶದ ಮಿತ್ತ ಆತಂಡೆ ಉಂದೇನು ಮಾತ ನಮ್ಮ ಆಲೋಚನೆ ಮಲ್ತೊಂದು ಪೋಣೊಂದಿತ್ತಂಡ ದಾಯಗೆ ನಮ್ಮ ದೇಶದ ಮಿತ್ತ ಈತ್ ಮಾತ ಆಕ್ರಮಣರು ಆವೊಂದುಂಡು ನಮ್ಮ ಹೊರ ಆಲೋಚನೆ ಮಲ್ತಂದಿತ್ತಂಡ ಮುಲ್ಪ ಇತ್ತು ನಂಚಿನ ಸಂಸ್ಕೃತಿ ಆ ಕ್ರಿಸ್ತ ಶಕ ಯಾಪ ಇಡೀ ಮೊಘಲರ್ನ ದಾಳಿ ಅಂತ್ಯ ಆಂಡ ಆ 18 ಕ್ರಿಸ್ತ ಶಕ 20 ಮುಟ್ಟ ನಮ್ಮನೆ ದಾಳಿ ಮಲ್ತಿನಕ್ಲು ಏರಿಂದಕ್ಕೆ ಎಂಡ ಅವು ಬ್ರಿಟಿಷರೇ ಫ್ರೆಂಚರೇ ಬಕ್ಕ ಪೋರ್ಚುಗೀಸರ್ನಕ್ಲು ಅಂಚಿತ್ತಿನ ದಾಳಿನ ಮಾತ ತಳೆ ಒಂದು ಏರು ಜಗತ್ತದ ಬಾಕಿದ ದೇಶಲು ಮಾತ ಖಾಲಿ 20 ವರ್ಷ 30 ವರ್ಷದಾತ ಮಾತ್ರ ದಾಳಿ ಆದುಪ್ಪು ಯಾನ ಎಕಡು ಪಂಡಿಲಕನೆ 2.5 ವರ್ಷದಾತೆ ಪೊರ್ತು ನಮ್ಮ ಮಿತ್ತು ದಾಳಿ ಆಂಡಂದಿತ್ತಲ್ಲ ನಮ್ಮ ಭಾರತ ದೇಶನು ಏರೆಗಲ ಮುಗಿಪೆರ ಆತಜೆ ಐಟಲ ನಮ್ಮ ಪೆರ್ಮೆ ಪಡೆಯೋಡಾಯಿನ ವಿಚಾರ ದಾದಂದಕ್ಕೆ ಎಂಡ ಇಡೀ ಭಾರತ ದೇಶನು ಒವೇ ಒಂಜಿ ರಾಜ್ಯಗಳ ಆಳಿಯರ ಆತ್ಜಿಂದ ಪನ್ಪಿನವು ನಮಕ ಪೆರ್ಮೆದ ವಿಚಾರ ಬಂದುಳೆ ನಮಕ ಪೆರ್ಮೆದ ವಿಚಾರ ನಮ್ಮ ಕ್ರಿಸ್ತ ಪೂರ್ವರ್ತು ಕ್ರಿಸ್ತ ಶಕದಾಡೆ ಮುಟ್ಟ ಅಲೆಕ್ಸಾಂಡರ್ನ ಕತಿನ ಮಾತ ಓದೊಂದು ಬತ್ತಿನಕುಲು ಐಡ್ದ ಬಕ್ಕ ನಡತಿನಂಚಿನ ಆ ಮುಸ್ಲಿಂ ದೊರೆಕ್ಲು ಏರುಲೆರ ಅತಂಡ ಸುಲ್ತಾನ್ ನವಾಬರ್ನಕ್ಲು ಏರುಲೆರ ಅಕ್ಲೇನ ದಾಳಿಡ್ ನಮ್ಮ ಆಲೋಚನೆ ಮಲ್ಪೊಡಾಪುಂಡು ಒಂಜಿಗಳಿಗೆ ಪಂಡ ಆ ಕ್ರಿಸ್ತ ಪೂರ್ವಡ ಆಯಿನಂಚಿನ ದಾಳಿ ಓವುಂಡ ಅಕುಲು ಆಲೋಚನೆ ಮಲ್ತನ ಮುಲ್ಪದ ಸೊತ್ತು ಅತನ ಬಂಗಾರ ಪದ್ದೊಯ್ಯಿ ಓವುಂಡ ಅವೇನು ಮಾತ ದೂರ ಕೊನತು ಪೋಡು ಐನೊಟ್ಟಿಗೆನೆ ಮುಲ್ಪ ಭೌಗೋಳಿಕವಾದ ವಿಸ್ತಾರ ಮಲ್ತೊಂದು ಪೋಡು ಪನ್ಪನ ಆಲೋಚನೆ ದಿವೊಂದು ಬತ್ತೆರ್ನ ಕ್ರಿಸ್ತ ಶಕ 7 ಆ ಕ್ರಿಸ್ತ ಶಕ 18 ಮುಟ್ಟ ಆಯ್ನಂಚಿನ ದಾಳಿ ಓವುಂಡ ಆ ವಿದೇಶಿ ಆಕ್ರಮಣ ಓವುಂಡ ಅಕ್ಲಿನ ಈ ಇತ್ತ ಪಂಡಿನಂಚಿನ ಪೂರ ಧ್ಯೇಯೋದ್ದೇಶದ ಒಟ್ಟಿಗೆ ಅಕ್ಲಿನ ಧರ್ಮ ಪ್ರಚಾರ ಮಲ್ಪುನವಲ ಒಂಜಿ ಮಾಮಲ್ಲ ವಿಚಾರ ಆದಿತ್ತಂಡು ಪನ್ಪಿನೇನೆ ನಮ್ಮ ಈ ಪುರ್ತುಡು ಎನ್ನೋಡಪುಡು ಬಂದುಳೆ ಆನಿತ ದಿನ ಆ ಅರಬ್ಬೆರಾದಪ್ಪೋ ಅಫ್ಘಾನರಾದಪ್ಪೋ ಅಕ್ಲೊಟ್ಟಿಗೆ ಪೊರಂಬಾಟ ಮಲ್ತಿನಾತ ಅವೇತೋ ಜನಕಲೇನೆ ನಮ್ಮ ನೆಂಪು ಮಲ್ಪೊಡಾಪುಂಡು ನಮ್ಮ
ಭಾರತ ದೇಶ ಅಖಂಡವಾದಿತ್ತಂಡೆ ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆಲ ಕೈತ ಆಂಡ ನಮ್ಮಲ್ಪ ದಾದನ ಒಂಜಿ ವಿಚಾರಧಾರೆಲ್ ನಡತ ಬತ್ತಂಡೆ ಐಕ್ ಬೋಡಾದೆ ಅವೇತೋ ಜನಕುಲಿನ ಬಲಿದಾನ ಆದುಪೋಂಡು ಆಂಡಲ ಕುಡಲ ಕುಡಲ ನಮ್ಮ ಮಿತ್ತು ದಾಳಿ ಆಂಡಂದಿತ್ತಂಡಲ ನಮ್ಮ ಹಿಂದೂ ಸಮಾಜನೇ ಅತಂಡ ನಮ್ಮನ ಹಿಂದೂ ಧರ್ಮನೇ ಏರೆಗಲ ಮುಗಿಪೆರ ಆತ್ತಿಜಿಂದು ಪನ್ಪಿನವು ನಮ್ಮ ಮಾತೆರ್ನಲ ಪೆರ್ಮೆದ ವಿಚಾರ ಬಂದೊಳೆ ಅಂಚಿತ್ತಿನ ಸನಾತನ ಹಿಂದೂ ಧರ್ಮವು ಒಂಡ ಆ ಧರ್ಮನೇ ಒರಿಯಗಲ ಐನ ಮುಗಿಪೆರ ಆಪಜಿ ಒಂಜಿ ಕಾಲಡೆ ನಮ್ಮ ಜೆತ್ತುದುಪ್ಪ ಪಂಡ ಆ ಮೊಗಳರ್ನ ಆದುಪೋ ಆ ಕ್ರಿಸ್ತ ಶಕ 7-18 ಮುಟ್ಟದ ಆಡಳಿತ ವ್ಯವಸ್ಥೆ ಹೋಯ್ತನ್ನ ಆ ಪೊರ್ತುಡು ಹಿಂದೂ ಸಮಾಜದ ಬಂಧುಳು ಲಕ್ಕದ ನಡಪೆರ ಬಾರಿ ಭಂಗ ಬರೊಂದಿತ್ತೇರೆ ಅಂಚಿತ್ತಿನ ಕಾಲೊಡು ಜೆತ್ತದಿತ್ತಂಡಲ ಕೂಡ 18ನೇ ಶತಮಾನದ ಬುಡ ಕೂಡ ನಮ್ಮ ಲಕ್ಕದು ಅಂತದ ಐನ ನಮ್ಮ ಮಾಮಲ್ಲ ಜವಾಬ್ದಾರಿ ಐಕ್ ಬೂಡುಂದಂಡ ಸಾಕ್ಷಿ ಮುರಾಣಿ ಆಯಿನಂಚಿನ ಭಗವಾನ್ ಶ್ರೀರಾಮ ದೇವೇರನ ಪ್ರತಿಷ್ಠಾಪನೆ ಒಂದು ನಮನ ಪೆರ್ಮೆದ ವಿಚಾರ ಏನಿತ್ತ ದಿನ ನಮದಾದ ಅಖಂಡ ಭಾರತದ ಸಂಕಲ್ಪ ದಿನದೀತನ ಆ ಅಖಂಡ ಭಾರತ ಪಂಡ ತುಂಡಾಯಿನ ಭಾರತ ಕೂಡ ಒಂಜ ಆಪುಂಡ ಇಜ್ಜ ಅಂದ ನಮಕ್ ತೆರಿಯಂದೆ ಆಂಡ ಒಂಜ ಅವಡೊಂದು ಪನ್ಪಿನ ನಮ್ಮ ಚಿಂತನೆ ಆಯ್ನ ಒಟ್ಟಿಗೆನೆ ಇಡೀ ಲೋಕಡಿತ್ತಿನ ಇಡೀ ಹಿಂದೂ ಸಮಾಜ ಮಾತ ಒಟ್ಟುಗಾವೋಡು ಪಂಡ ಅಖಂಡ ಒಡವಳು ಏಕತೆ ಆವೋಡು ಪನ್ಪುನೆಗೆ ಸಾಕ್ಷಿ ಭಗವಾನ್ ಶ್ರೀರಾಮ ದೇವೇರೆ ಆ ನೀಡಿದ ಬಕ್ಕ ಇಡೀ ಲೋಕಡೆ ಒಂಜಿ ನವ ಯುಗ ಶುರುವಾತನು ಪನಿರ ಯಾನಿ ಪುರ್ತುಡು ಪೆರ್ಮೆ ಪಡೆವೆ ಬಂದುಳೆ ನಮ ಆ ಅರಬ್ ಬೇರೆ ಅತ್ತಂದಿ ತಂಡ ಅಫ್ಘನ್ ತಗ್ಲಿನ ಆ ದಾಳಿದ ಸಂದರ್ಭದ ನಮ್ಮ ತೂಡು ಭಾರತ ದೇಶಡು ಒಂಜಿ ಮಾಮಲ್ಲ ದೇವಸ್ಥಾನ ಇತ್ತಣಿಗೆ ಆ ಕಾಶ್ಮೀರಡೆ ಅವೇತೋ ವರ್ಷಲ ಪಿರವುಕ್ಕಡು ಪಾಡಿದಿನಂಚಿನ ಆ ಫೌಂಡೇಶನ್ ಹೋಗುಂಡ ಐನ ಮೆತ್ತೆ ಲಲಿತಾದಿತ್ಯ ಪನ್ಪುರಂಚಿನ ಒರಿ ರಾಜ್ಯ ಅಲ್ಪ ಒಂಜಿ ದೇವಸ್ಥಾನ ಕಟ್ಟುವೆಗೆ ಆ ದೇವಸ್ಥಾನ 375 ದಿನಲ ಆ ಸೂರ್ಯನಾರಾಯಣ ದೇವೇರೆ ಮೂಡಾಯಿ ಮರ್ಗೆಲೆಡು ಪುಟ್ಟಿಯರಂದಿತ್ತಂಡ ಆರ್ನ ಆ ಕಿರಣವು ಉಂಡ ಅವು ಸೀದ ಗರ್ಭಗುಡಿ ದಡೆಗೆ ಪೋವೊಂದಿತ್ತನಿಗೆ ಅಂಚಿತ್ತಿನ ಆ ದೇವಸ್ಥಾನನು ಆನಿತ ದಿನ ಆನಿ ಬತ್ತಿನಂಚಿನ ದುಷ್ಟ ಶಕ್ತಿಲು ಏರುಲೆರ ಆ ರಕ್ಕ ಸೇರಿನಕಲು ಆ ದೇವಸ್ಥಾನನು ಪುಡಿ ಮಲ್ಪೆರ ಪ್ರಯತ್ನ ಬತ್ತೆರಿಗೆ ಆಂಡ ನಮ್ಮ ಆಲೋಚನೆ ಮಲ್ಪಡು ಅಕ್ಕಲಿಗೆ ಆ ಇಡೀ ದೇವಸ್ಥಾನನೇ ಪುಡಿ ಮಲ್ಪೆರ ಆಯಿಜಿ ಎನಿಕ್ಕಲ ಕಾಶ್ಮೀರದ ಅನಂತನಾಗ ಜಿಲ್ಲೆಗೆ ಪೋಂಡಂತು ತೂಂಡು ನಿತ್ತಂಡ ಐನ ಕುರುಹುಲು ನಮಕ್ ತಿಕೊಂಡು ಐನ ಗೋಪುರಲು ನಮತು ಓಲಿ ಅಂಚಿತ್ತಿನ ಒಂಜಿ ದೇವಸ್ಥಾನನು ಆನಿತ ದಿನ ಕಟ್ಟಿಯರೆ ಬರೋಬ್ಬರಿ ಒಂಜಿ ವರ್ಷದಾತೆ ಸಮಯ ಅಕ್ಕಲು ಪುಡಿ ಮಲ್ತೊಂದೆ ಇತ್ತರಿಗೆ ಆಂಡಲ ಆ ದೇವಸ್ಥಾನನು ಅಕ್ಲಿಗೆ ಪುಡಿ ಮಲ್ಪೆರ ಆಯುಜಿಗೆ ಅಂಚಿತ್ತಿನ ಒಂಜಿ ನಮ್ಮ ದೇವಸ್ಥಾನಡು ಉಂಡಾಯಿನಂಚಿನ ಕಾಶ್ಮೀರನೇ ನಮ್ಮ ಮಾತೆರ್ಲ ಏನಿಕ್ಕಲ ನಮ್ಮ ಸ್ವತಂತ್ರಗೋಸ್ಕರ ನಮ್ಮ ಪೊರಂಬಾಟ ಮಲ್ತೊಂದು ಪುನೆ ನಮ್ಮ ಮಾತೆರೆಗಳ ತಿಳಿದಿನಂಚಿನ ವಿಚಾರ ಖಂಡಿತ ಬಂದುಲೆ 1947 ಆಗಸ್ಟ್ 15 ನಮಕ್ಕೆ ಸ್ವಾತಂತ್ರ್ಯ ತಿಕ್ಕಂಡೆ ಆಂಡ ಅವನ ಒರಿಪ್ಪುಗು ಬೋಡಾದೆ ನಮ ಏನೇ ಸಂಘರ್ಷ ಮಲ್ತೊಂದುಲ್ಲ ಅವನ ಎಂಚ ಒರಿಪಾವಡು ಅವನ ಎಂಚ ಕನವಡು ಅವನ ಎಂಚ ಇಡೀ ನಮ್ಮ ಅಖಂಡವಾದಿತ್ತಿನ ಭಾರತನ ನಮೆಂಚ ಒರಿಪಾವಡು ಕೂಡ ನಮ್ಮ ಸಂಪತ್ತು ಹೋಗುಂಡ ಆ ಸಂಪತ್ತನೆ ಬೇತೆ ಬೇತೆ ಆಯಿರಬಲ್ಲಿ ನಮ್ಮ ಮಾತ ಏಕೆ ಒಂಜೆ ಆವಡು ಪನ್ಪಿನ ನೆಲೆಕಟ್ಟಿದ್ದೀವಂತೂ ಇನಿತ ದಿನ ಈ ನಮ್ಮ ಲೇಸಿನ ಪತ್ತೊಂದು ಬೈದ ಬಂದುಳೆ ನಮ್ಮ ಪಿರಾಕದ ಕತೆಗೆ ಎನ್ನಗ ಅಪ್ಪೆ ನಾಯಕಿ ರಾಣಿ ದೇವಿನ ಕತೆ ನೆಂಪಾಪುಂಡು ಆನಿತ ದಿನ ನಮ್ಮ ಮಾತೆರ್ಲ ಸಮಾಜಡು ಓದಿನಕಲು ಮಹಮ್ಮದ್ ಗೋರಿ ಮಹಮ್ಮದ್ ಗಜ್ನಿ ಪನ್ಪುನ ಆ ರಕ್ಕ ಸೇರ್ನಕಲೆ ನಮ್ಮ ದೇಶದ ಮಿತ್ತು ದಾಳಿ ಮಲ್ತೆರೆ ಆ ದಾಳಿ ಮಲ್ಪನಂಚಿನ ಪೊರ್ತಲು ಇಡೀ ದೇವಸ್ಥಾನ ಪೂರ ನಾಶ ಮಲ್ತು ಪೋಯರೆ ಎಂಚಿತ್ತಿನ ಸೊತ್ತುಲುಂಡ ಮುಲ್ಪ ತಿಕ್ಕನಂಚಿನ ಬಂಗಾರು ಪದ್ದೊಯ್ಲುಂಡ ಅವೇನು ಮಾತ ಆಕಲು ಕೊಣದು ಆಕ್ಲಿನ ದೇಶಕ್ಕೂ ಪತ್ತೊಂದು ಪೋಯರೆ ಆ ಪೊರ್ತುಡು ಮುಲ್ಪ ಹೋರಾಟ ಮಲ್ತನ ಒಂಜಿ ಬಿರ್ಸಾದಿಗಿದ ಅಪ್ಪೆ ಪಂಡ ಅವು ನಾಯಕಿ ರಾಣಿ ದೇವಿ ಎಂದೆ ಅಂಡ ದುರ್ದೈವ ದಾದಂದ ಕೆಂಡ ನಮ್ಮ ಸಮಾಜಡು ನಮ್ಮ ಒಲ್ಲ ಆ ಮಹಮ್ಮದ್ ಗೋರಿಗೆ ಸಾವುತ ಬಾಕಿಲು ತೋಜಾಯಿನಂಚಿನ ಅಪ್ಪೆ ನಾಯಕಿ ರಾಣಿ ದೇವಿನ ಓಲ್ಲ ಕತೆನ ಓದಂತೆ ಬತ್ತಿನವು ನಮ್ಮನ ದುರ್ದೈವ ಅಂಚಿತ್ತಿನ ಅಪ್ಪೆನ ನಮ್ಮ ನೆಂಪು ಮಲ್ಪೊಡಾಪುಂಡು ಆನಿತ ದಿನ ತನ್ನ ಕಂಡನಿ ಸೈತ್ಯಂದಿತ್ತಲ್ಲ ಪೊರಂಬಾಟ ಮಲ್ತದೆ ತನ್ನ ಇಪ್ಪುನಂಚಿನ ಒಂಜಿ 400-500 ಜನತ ಸೈನ್ಯದೊಟ್ಟಿಗೆ ಗೆರಿಲ್ಲಾ ಯುದ್ಧ ತಂತ್ರುಣ ಮಲ್ತೊಂದು ಬತ್ತನಂಚಿನ ಮಹಮ್ಮದ ಆ ಗೋರಿ ಏರುಲೆನ ಆನಿತ ದುಷ್ಟ ಶಕ್ತಿ ಏರುಲೆನ ಆಯನೆ ಆ ಊರುತು ಪಿದೈ ಗೆಡಪ್ಪುನಂಚಿನ ಬೇಲೆಲು ಮಲ್ತಿನ ಅಪ್ಪೆ ಬಿರ್ಸಾದಿಗೆದಿ ಆ ನಾಯಕಿ ರಾಣಿ ದೇವಿ ಅಂಚನೆ ಐನ ಒಟ್ಟಿಗೆನೆ ನಮ್ಮ ಆಲೋಚನೆ ಮಲ್ತೊಂದು ಬತ್ತಂಡ ಏಪ ನಮ್ಮ ಇಡೀ ಹಿಂದೂ ಸಮಾಜದ ಇಡೀ ಮೈಪುರ ಇರ್ಮೆ ನಾಪುಣೊಂದು ಏರ್ನಂದಕ್ಕೆ ಎಂಡ ಛತ್ರಪತಿ ಶಿವಾಜಿನ ಆ ಛತ್ರಪತಿ ಶಿವಾಜಿ ವಾರಿತಿದ ಆಲೋಚನೆ ಮಲ್ತೆರೆ ಇಡೀ ನಮ್ಮ ಸ್ವರಾಜಿ ಹಿಂದೂ ಸಂಸ್ಥಾನದ ವಾ ಪ್ರಕಾರವಾತ ನಮ್ಮ ನೆಲೆಕಟ್ಟಡು ದೀವಡು ಪನ್ಪನ ಆಲೋಚನೆ ಮಲ್ತೊಂದು ಬತ್ತೇರೆ
ಆನೆ ಆದಿಲ್ ಶಾಹಿ ಆದಿಪ್ಪು ಬ್ರಿಟಿಷರಾದಿಪ್ಪು ಆತನ ಫ್ರೆಂಚರಾದಿಪ್ಪು ಅಕ್ಲಿನ ವಿರುದ್ಧ ತಾಕತ್ತಡೆ ತಿಗಲೆ ಕೊರದು ಪೊರಂಬಾಟ ಮಲ್ತನಂಚಿನ ಒರಿ ನಮ್ಮ ದೇಶಭಕ್ತಿ ಅಪ್ಪಡ ಹಿಂದೂ ಆ ಶಿವಾಜಿನ ನಮ್ಮ ಈ ಪುರ್ತುಡು ನೆನಪೊಡಪುಂಡು. ಛತ್ರಪತಿ ಪಂಡ ಶಿವಾಜಿ ಪಂಡ ಛತ್ರಪತಿ ಅಂಚಿತ್ತಿನ ಶಿವಾಜಿ ನಮ್ಮ ಧರ್ಮನು ಒರಿಪೆರಬೋಡಾದೆ ಇಡೀ ಹಿಂದೂ ಸಾಮ್ರಾಜ್ಯನ ಕಟ್ಟಿರಬೋಡಾದೆ ಮಲ್ತಿನಂಚಿನ ಪೊರಂಬಾಟನ ಕೂಡ ನಮ್ಮ ನೆಂಪು ಮಲ್ಪೊಡಪುಂಡು. ನಮ್ಮ ಇತ್ಯದ ಪೀಳಿಗೆದ ಜವನರಿಗೆ ಇಂದಪ್ಪ ತೂಪಂದಿತ್ತನ ದೇಶಭಕ್ತಿದ ಸೇವೆಯನ್ನು ತೂವೋಡು ದೇಶಭಕ್ತಿ ತೂಪಂದಿತ್ತಂಡ ಛತ್ರಪತಿ ಶಿವಾಜಿ ನಂಚಿನ ಒಂದು ದೇಶಭಕ್ತಿನ ಈ ಮಾತ ತೂವೋಡು ಪನ್ಪಿನ ಆಲೋಚನೆ ನಮ್ಮ ತೂವೋಡಾಪುಂಡು. ಬಂದುಳೆ ಬ್ರಿಟನ್ದ ಒಂಜಿ ಸೈನ್ಯದ ಒರೆ ನಾಯಕೆ ಪನ್ಪೆ ಫಿಲಿಪ್ ಪನ್ಪನ ಪನ್ಪೆ ಓಲಾಂಡಲ ಛತ್ರಪತಿ ಶಿವಾಜಿ ನನಲ ಐನ್ 10 ವರ್ಷ ಇತ್ತುದುವೆರಂದಿತ್ತಂಡ ಭಾರತನ ಬ್ರಿಟಿಷರು ಬುಡ್ಲೆ ಫ್ರೆಂಚರು ಬುಡ್ಲೆ ಏರೆಡ್ದಲ ನನೊಂದು ಜಾತಿ 200 ವರ್ಷ ಮುಟ್ಟ ಆಳ್ವಿಕೆ ಮಲ್ಪೆರ ಸಾಧ್ಯನೇ ಇಜ್ಜಾಂಡ್ ಪನ್ಪಿನ ಪಾತ್ರನು ಆ ಫಿಲಿಪ್ ಪನ್ಪನಾಯ ಪನ್ಪೆ ಐನೊಟ್ಟಿಗೆನೆ ಡಗ್ಲಾಸ್ ಪನ್ಪನಾಯ ಒರಿ ಒಂಜಿ ಇತಿಹಾಸ ತಜ್ಞ ಒಂಜಿ ವಿಚಾರಣ ಪನ್ಪೆ ಏಪಗೋ ಆ ಶಿವಾಜಿಗೆ ಕೇವಲ ಭೂಮಾರ್ಗಡು ಪೋಪುನಂಚಿನ ಯುದ್ಧದ ವಿದ್ಯೆಲು ಮಾತ್ರ ಗೊತ್ತಿತ್ತ ಅಕ್ಕಲೆಗ ಆ ಶಿವಾಜಿಗೆ ಓಲಾಂಡಲ ಸಮುದ್ರ ಮಾರ್ಗಲ ಗೊತ್ತಿತ್ತದನ್ನ ಇಡೀ ಲೋಕಡು ದಾನೆ ಆತು ಆ ಪನ್ಪನ ಆಲೋಚನೆ ಆ ಡಗ್ಲಸ್ ಪನ್ಪನ ಆಲೋಚನೆ ಮಲ್ಪು ಎಂದು ಪನ್ಪಿನೇನೆ ನಮ್ಮ ಈ ಪುರ್ತುಡು ನೆನಪು ಮಲ್ಪೊಡಾಪುಂಡು. ಬಂದುಳೆ ಒಂಜಾತೆ ರಾಜ್ಯರ್ನಕ್ಲು ಪೊರಂಬಾಟ ಮಲ್ತೇರೆ ಒಂಜಾತೆ ಸಾಮ್ರಾಜ್ಯವನ್ನು ಕಳೆಗೊಂಡೇರೆ ಬತ್ತಿನ ಏರು ದುಷ್ಟೇರುಲ್ಲೇರ ಅಕ್ಲಿನ ಮಾತ ಪಿದೈ ಬೆರಿಪತ್ತು ನಂಚಿನ ಆಲೋಚನೆ ಆನಿತ ದಿನ ಮಲ್ತೇರೆ ಆಯ್ನ ಒಟ್ಟಿಗೆ ನಮಕ ಆಲೋಚನೆ ಮಲ್ಪೊಡ ಆಯ್ನ ಏರನಂದ ಕೆಂಡ ನಮ್ಮ ಇತ್ತೆ ತೂಪಿನಿ ಕೇವಲ ಬ್ರಿಟಿಷರ್ನ ಆಡಳಿತ ಆ ಬ್ರಿಟಿಷರ್ನ ಆಡಳಿತಡು ಮಾತ್ರ ನಮ್ಮ ಆಕ್ರಮಣಗೂ ಒಳಗಾಯಿನತ್ತೆ ಆಬಿಡ್ತು ದುಂಬೆ ಯಾನ ಎಕಡು ಪಂಡಿಲಕ್ಕೆ ನಾವು ಏತೋ ಸಾವಿರ ವರ್ಷವರೆ ಮೊಟ್ಟಲ ನಮ್ಮ ಹಿಂದೂ ಸಮಾಜನ ಒರಿಪೆರ ಬೋಡಾತೆ ನಮ್ಮ ಪೊರಂಬಾಟ ಮಲ್ತೊಂದೇ ಉಲ್ಲ ಅವೆನ ಒರಿಪುಗು ಬೋಡಾದೆ ಅವೇತೋ ಬಲಿದಾನಲು ಅವೊಂದೇ ಉಂಡು ಬಂದುಳೆ. ಅಕೇರಿಗ ಅನಗ ಮೊಘಲರನ ಅಂತ್ಯದ ಪೊರ್ತು ಬತ್ತಂಡೆ 1757 ಆ ಪ್ಲಾಸಿ ಕದನ ಆಪುಂಡು ಆ ಪ್ಲಾಸಿ ಕದನದ ಪೊರ್ತುಡು ಸಿರಾಜ್ ದೌಲನ ಆ ಬ್ರಿಟಿಷರ್ನಕ್ಲು ತಿರ್ತು ಜಪಡಾವೇರೆ ಆಯ್ನ ಒಟ್ಟಿಗೆ ಮಿರಿ ಜಾಫರ್ನ ಮಿತ್ತು ಕೊಲ್ಲಾವೇರೆ ನನದುಂಬುದ ನವಾಬೆ ಈಂದು ಪನ್ಪಿನ ವಿಚಾರಣು ಆನಿತ ದಿನ ಪನ್ಪೆರೆ ಆನಿಗಾನಗ ಇಡೀ ಭಾರತ ದೇಶದ ಆಡಿಗೆ ಪುಗ್ಗುಡು ಪನ್ಪಿನ ಆಲೋಚನೆ ಪಂಡ ದುಷ್ಟ ಆತನ ಒಂಜಿ ಆ ರೀತಿದ ಆಲೋಚನೆ ಅಕುಲು ದಿವೊಂದು ಬರ್ಪೇರೆ ಆಂಡಲ ಇಡೀ ಭಾರತನ ಆಳ್ವಿಕೆ ಮಲ್ಪುನಾಥ ಅಕ್ಲೆಗಲ ಆತಜಿ ಒಂದು ನಮ್ಮನ ಪೆರ್ಮೆದ ವಿಚಾರ ಈ ರೀತಿದ ಆಲೋಚನೆ ನಮ್ಮ ದಿವೊಂದು ಪೋಯಂದೆ ತಂಡ ನಮ್ಮ ಮಾತ ಓದೊಂದು ಬತ್ತಿನ ಈತೆ 1490 ಮೇಡೆ ವಾಸ್ಕೋಡಿಗಾಮೆ ನಮ್ಮ ದೇಶಗೂ ಕಲ್ಲಿಕೋಟೆ ಮುಖೇನ ಬತ್ತೇಂದ್ರೆ ಆಂಡ ಆನಿತ ದಿನ ಮೊಘಲರಿನ ವಿರುದ್ಧ ಅರಬ್ಬರಿನ ವಿರುದ್ಧ ಅಫ್ಘಾನರ ವಿರುದ್ಧ ಪೊರಂಬಾಟ ಮಲ್ತಿನಂಚಿನ ಅವೇತೋ ರಾಜರಿನಕುಲು ಅವೇತೋ ಸಾಮಂತರಿನಕುಲು ಅವೇತೋ ಶಕ್ತಿಲು ಮಾತ ಇತ್ತನ ಅಕ್ಲಿನ ಓಲ್ಲ ನಮಕ್ಕೆ ವಿಚಾರಲು ಬರ್ಪೂಜ ಬಂದುಳೆ ಅಂಚನೆ ಆನಿತ ದಿನ ವಾರೀತಿದ ಪ್ಲಾಸಿ ಕದನ ಆಂಡ ಐಡ್ದು ಬಕ್ಕ ಬ್ರಿಟಿಷರ್ನ ಆಳ್ವಿಕೆ ಬತ್ತಂಡೆ ಆಯ್ನ ಒಟ್ಟಿಗೆನೆ ಆಲೋಚನೆ ಮಲ್ತೊಂದು ಪೋಣಂದೆ ತಂಡ ನಮ್ಮ ಆನಿಡ್ದ ಬಕ್ಕ ಒಂಜಿ ರೀತಿದ ಒಟ್ಟು ಬದುಕೊಂದಿತ್ತ ನಮ್ಮ ಮಾತೆರ್ಲ ಅಣ್ಣ ಮೆಗ್ಯಲಕ ಬದುಕೊಂದಿತ್ತಿನಕಲು ಅಂಡ ನಮ್ಮಡ ಅಲ್ಪ ಒಂಜಿ ವಿಷದ ಬೀಜನು ಬಿತ್ತು ನಂಚಿನ ಬೇಲೆನೆ ಬ್ರಿಟಿಷರ್ನಕಲು ಮಲ್ತೇರೆ 1757 ದಾದ ಪ್ಲಾಸಿಕ್ ಕದನ ಅಂಡ ಅವು ಕರಿದು 100ನೇ ವರ್ಷಗಾನಗ 1857 ಇಡೀ ಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮನೆ ಆದುಪೋಂಡು ಆನಿತ ಕತೆ ನಮ್ಮ ತೆರಣಿತ್ತಂಡ ಅವು ಏರೆ ಆ ಸೈನ್ಯಡಿತ್ತಿನಕಲು ನಮ್ಮ ಮಾತ ಅಣ್ಣ ಮೆಗ್ಯಲಕ ಆ ಬ್ರಿಟಿಷ್ ಸೈನ್ಯಡು ಚಾಕ್ರಿ ಮಲ್ತೊಂದಿತ್ತನಕುಲು ಅಪ್ಪಗ ಮುಗ್ಲನೆ ಎಂಚಾಲ ಮಲ್ತದ ಪುಡಪೊಡೆ ಪನ್ಪಿನ ಆಲೋಚನೆ ದಿನ ಅಕುಲು ಕೊರ್ನಂಚಿನ ತೋಟೆ ಓವೊಂಡ ಆ ತೋಟೆಗೆ ನಮನ ಆರಾಧ್ಯ ಶಕ್ತಿ ಓವೊಂಡ ಆ ಆರಾಧ ಮೂರ್ತಿದ ಆ ಎಣ್ಣೆನ ಐಕು ಪಾಡ್ದೆ ಐನೆ ಗಳಿಸವನಂಚಿನ ವಿಚಾರನು ತೂವೊಂಡೆರೆ ಆನಿತ ದಿನ ಲಕ್ಕನ ಗಲಭೆ ಬಂಡ ಆ ಇಡೀ ಸಿಪಾಯಿ ದಂಗೆಂದಲೆತ್ತೆರೆ ಪ್ರಥಮ ಸ್ವಾತಂತ್ರ್ಯ ಸಂಗಮಂದಲೆತ್ತೆರೆ ಆನಿತ ದಿನ ಒರಿ ಹಿಂದೂ ಲಕ್ಕದುಂತದು ಉಂದು ಎನ್ನಡದ ಆಪುಜೆ ಎನ್ನ ಸಮಾಜದ ಕಟ್ಟೆ ಉಂದತ್ತೆ ಎಂಕು ಕೊರ್ತಿನ ಸನಾತನ ಹಿಂದೂ ಸಂಸ್ಕೃತಿ ಉಂದತ್ತು ಪನ್ಪಿನೇನೆ ವಿರೋಧ ಮಲ್ತನೆ ಆಂಡ ನಮ್ಮಲ್ಪ ಬತ್ತನ ಒಗ್ಗಟ್ಟದ ತೊಂದರೆಡ್ದಾರ ಅವು ವಿಫಲ ಆದ್ದು ಪೋಂಡು ಐಡ್ದ ಬಕ್ಕ ಉಂಡಾಯಿನವೇ 1782 ಇಸವಿಡೆ ಒಂಜಿ ಮುಸ್ಲಿಂ
ಲೀಗ್ ಪನ್ಪುನವರು ಆಲೋಚನೆ ಮಲ್ಪೇರೆ ಆನಿತ ದಿನ ಅಲಿಗಡ್ ಚಳುವಳಿ ಪೂರ ನಡಪುಂಡು ಆಯ್ನ ಒಟ್ಟಿಗೆನೆ ಬಂಗಾಳನ ವಿಭಜನೆ ಮಲ್ಪುಡು ಪಂಡದ 1901 ಆಲೋಚನೆ ಮಲ್ಪೇರೆ ಬಂಗಾಳನ ವಿಭಜನೆ ಮಲ್ಪೇರ ಪ್ರಯತ್ನ ಮಲ್ಪೇರೆ ಆಂಡ ಬಂಗಾಳನ ವಿಭಜನೆ ಮಲ್ಪೇರ ಆಪುಜೆ ಅಲ್ಲಿ ಬಂಗ ಪಂಪುನ ಚಳುವಳಿ ನಡತ್ತು ಬರ್ಪುಂಡು ಸಮಸ್ತ ಇಡೀ ಅಲ್ಪ ಇತ್ತಿನ ಬಂಗಾಳ ಕೊಲ್ಲಿಡಿತಿನ ಸರ್ವೇರ್ಲ ಐಕು ವಿರೋಧವಾತು ಉಂತುವೇರೆ ಆಂಡಲ ಅಕೇರಿಗಾನಗ 1917 ಆನಿತ ದಿನ ಇಡೀ ಆ ಹೂವು ಅಕ್ಲ ಆಲೋಚನೆ ಮಲ್ದಿತ್ತಾರ ಅಕ್ಲ ಪಾಡ್ದಿತ್ತಿನ ವಿಭಜನೆತ ಕೆಲಸ ಹೋಗ್ಬೇತನ್ನ ಅವೇನು ಕೈ ಬಿಡುದು ಪುಡಿಯರೆ ಆಂಡ 1901 ಆಜೆಡೆ ನಮ್ಮ ಮುಸ್ಲಿಂ ಆನಿತ ದಿನ ಮಾತೆರ್ಲ ಒಟ್ಟು ಸೇರಿಯರೆ ಒಂಜಿ ಮುಸ್ಲಿಂ ಲೀಗ್ ಉಂಡು ಮಲ್ತೊಂಡೆರೆ ಢಾಕಾ ಇತ್ತದ ಬಾಂಗ್ಲಾದೇಶ ಹೋಗುಂಡ ಆ ಢಾಕಡ ಇನ್ನ ಸಮಾವೇಶ ಮಲ್ತೊಂಡೆರೆ ಆನೆ ಇಕ್ಬಾಲ್ ಪನ್ಪುನ ಒರಿ ವ್ಯಕ್ತಿ ಎಂಕ್ಲೆಗೆ ವಿಶೇಷವಾದ ಎಂಕುಲು ಮಾತ ಬೇತೇನೆ ಬದುಕುಡು ಹಿಂದೂ ಸಮಾಜದ ಕಟ್ಟುಕಟ್ಲೆ ನಮಕ ಬೊಡ್ಚಿ ಪನ್ಪಿನ ಆಲೋಚನೆ ಮಲ್ತೆ ಆನಿತ ದಿನ ಅಕುಲು ದೀಡ್ನಂಚಿನ ಬೇಡಿಕೆ ಹೋಗುಂದಕ್ಕೆ ಎಂಡ ಎಂಕ್ಲೆಗೆ ಪ್ರತ್ಯೇಕ ದೇಶದ ಅವಶ್ಯಕತೆ ಉಂಡು ಎಂಕ್ಲೆಗೆ ಪ್ರತ್ಯೇಕ ಚುನ ಮತದಾನ ಮಲ್ಪುನಂಚಿನ ಹಕ್ಕುನು ನಿಖಲು ಕೊರುಡು ಪನ್ಪಿನ ಆ ಹೇಳಿಕೆನು ಕೊರೊಂದು ಬತ್ತೆರೆ ಅವೆಡ್ದ ಅವರನೆ ಅಪಗಪಗ ಕೋಮುಗಲ ಬೆಲೆ ಲೆಕ್ಕದ ಬತ್ತಂಡೆ ಆಂಡ ನಮ್ಮ ನೆಂಪುದಿವಡು ಒಂಜಿ ಕಾಲುಡು ಆ ಲಾಹೋರದ ಮನ್ನಡೆ ಮಾತ ಹಿಂದೂ ಬಂದುಳ್ಳ ಮುಸ್ಲಿಂ ನಕ್ಲು ಮಾತ ಒಟ್ಟು ಸೇರ್ದೆ ನಮ್ಮ ಒಟ್ಟುಗಾದೆ ಭಾರತದ ಸ್ವತಂತ್ರಗೂ ಬೋಡಾದ ನಮ್ಮ ಪೊರಂಬಾಟ ಮಲ್ಪುಕ ಪನ್ಪನಂಚಿನ ವಿಚಾರ ಆನಿತ ದಿನ ನಮ್ಮ ನೆಂಪುದೀತ ಆಂಡ ಅಪಗನೆ ಎಂಕುಲು ಮುಕ್ಲಿನೊಟ್ಟಿಗೆ ಬದುಕೆರ ಆಪುಜಿ ಪನ್ಪನ ಹೇಳಿಕೆಲು ಬತ್ತನ್ನು ಬಂದುಳೆ ಅಪಗ ಮಾತೆರ್ಲ ಒಟ್ಟು ಸೇರ್ದೆ ನಮ್ಮ ಮುಸ್ಲಿಂ ಲೀಗ್ ಒಂಜಿ ಭಾಗ ಆಂಡಂದಿತ್ತಂಡ ನ್ಯಾಷನಲ್ ಕಾಂಗ್ರೆಸ್ ಪನ್ಪುನ ನನೊಂಜಿ ಭಾಗ ಆಂಡೆ ಆ 1985 ಉಂಡಾಯಿನಂಚಿನ ಆ ನ್ಯಾಷನಲ್ ಕಾಂಗ್ರೆಸ್ ಹೋಗೊಂಡ ಅಕ್ಲಿನ ಆಲೋಚನೆಲ ಅವೇ ಇತ್ತಂಡೆ ಒಟ್ಟೊಟ್ಟಿಗೆ ಪೋವೊಂದಿತ್ತಿನ ಅಕುಲು ಅಕೇರಿಗಾನಗ ಅಕ್ಲಿನ ಚಿಂತನೆನೆ ಬೇತೆ ಮಲ್ತೊಂಡೆರೆ ನಮ್ಮ ಕಾಂಗ್ರೆಸ್ ಪಂಡ ಅಪಗತ ಆ ಇಂಡಿಯನ್ ನ್ಯಾಷನಲ್ ಕಾಂಗ್ರೆಸ್ ಹೋಗ್ತಂಡ ದೇಶದ ಸ್ವತಂತ್ರ ಬೋರ್ಡಾದ ಪೊರಂಬಾಟ ಹೂವು ಮಲ್ತೊಂದಿತ್ತಂಡ ಅಪಗ ಒಟ್ಟುಗಿತ್ತು ನಂಚಿನ ಆ ಜಿನ್ನ ಆಯಲ ಪಿದೈ ಬತ್ತದೆ ಎಂಕ್ಲೆಗೆ ಬೇತೆನೆ ದೇಶ ಬೋರ್ಡು ಪನ್ಪಿನ ಹೇಳಿಕೆಯನ್ನು ಕೊರೊಂದು ಬತ್ತೇರೆ ಆನಿತ ದಿನ ನಮ ವಾರೀತಿದ ಆಲೋಚನೆ ಮಲ್ತೊಂದು ಪೋಯಂದಿತ್ತಂಡ ನಮ್ಮ ಇಡೀ ಭಾರತ ತುಂಡು ಮಲ್ಪುನಂಚಿನ ವಿಚಾರವನ್ನು ಪತ್ತೊಂಡೇರೆ ಅಪಗ ಭಾರತಡೆ ಬ್ರಿಟಿಷರ್ನ ಆಳ್ವಿಕೆಲ್ಲ ಮುಗಿಯೊಂದು ಬರುಡು ನನ್ನಗ ಐಕು ದುಂಬು ಇಡೀ ಕೋಮುಗಲಬಿನ ಅಲ್ಪ ಉಂಡು ಮಲ್ಪುವೇರೆ ಹಿಂದುಳ್ಳ ಮಿತ್ತೆ ಮುಸ್ಲಿಮರಿನ ಕಟ್ಟದು ಕೊರುವೇರೆ ಮುಸ್ಲಿಮರಿನ ಮಿತ್ತು ಹಿಂದುಳಿನ ಕಟ್ಟದು ಕೊರುವೇರೆ ಈ ರೀತಿಯಾದ ಇಡೀ ದೇಶ ನಮ್ಮ ಒಂಜಿ ಬಲಿದಾನದ ವಿಚಾರವನ್ನು ನಮ್ಮ ಮಾತ ತೆರೆಯೊಂದು ಬೋಲೆ ನಮ್ಮ ಆಲೋಚನೆ ಮಲ್ತೊಂದು ಬತ್ತಂದಿ ತಂಡ 1940 ಆಜೆಗಾನಗ ಮೌಂಟ್ ಬ್ಯಾಟನ್ ಪನ್ಪುನಯೇ ಲಕ್ಕದು ಅಂತುವೆ ನಿಗಲಿಗ ಆಯಿನಾತ್ ಬೇಗಡೆ ಭಾರತದ ಸ್ವತಂತ್ರ ಕೊರ್ಪಾ ಪನ್ಪಿನಂಚಿನ ವಿಚಾರ ದಾರಿಲು ಬರ್ಪುಂಡು ಜೂನ್ ತಿಂಗಳು ಒಂಜಿ ಸುದ್ದಿಗೋಷ್ಠಿ ಲೆಪ್ಪುವೆರೆ ಆನಿತ ದಿನ ಸುದ್ದಿಗೋಷ್ಠಿ ಪನ್ನಗ ನನ್ನ ಕಾಲಿ 72 ದಿನಟ್ಟೆ ಪಂಡ 2 ತಿಂಗಳು ತೋಲ ನಿಕ್ಲೆಗ ಸ್ವತಂತ್ರ ಕೊರ್ಪ ಏರು ಮಾತ ನಿಗಲು ಭಾರತ ದೇಶಡು ಉಂತೊಡ ಅಕುಲು ಮಾತಿರ್ಲ ಭಾರತ ದೇಶಡು ಉಂತಲೆ ಏರು ಮಾತ ನಿಕಲು ಮುಸ್ಲಿಂ ರಾಷ್ಟ್ರ ಅಂದಕ್ಕೆ ಏನೊಂದುಲ್ಲೆರ ಮುಸ್ಲಿಂ ಲೀಗದ ಒಟ್ಟಿಗೆ ಪೋಬೋಡೊಂದು ಪಂಡದ ಆಲೋಚನೆ ಮಲ್ತೊಂದುಲ್ಲೆರ ಅಕ್ಲಿನ ಬೆರಿಪತ್ತು ಪೋಲೆ ಪನ್ಪಿನ ಹೇಳಿಕೆಯನ್ನು ಕೊರ್ಪೇರೆ ಏರು ಮಾತ ಸ್ವತಂತ್ರವಾದ ಉಪ್ಪೊಡ ಅಕುಲು ಮಾತ ಸ್ವತಂತ್ರವಾದ ಉಪ್ಪುಲೆ ಪನ್ಪಿನ ಹೇಳಿಕೆ ಕೊರ್ಪೇರೆ ಬಂದುಳೆ ಐನ ಫಲಿತಾಂಶ ದಾದಾಂಡಂದಕ್ಕೆ ಎಂಡ ಭಾರತದ ವಿಭಜನೆಯಾಂಡೆ ಅಖಂಡವಾದಿತ್ತಿನ ಭಾರತ ತ್ರಿಖಂಡವಾಂಡೆ ಐಕು ದುಂಬೆ ನಮ್ಮ ಬರ್ಮಾನ ಕಳೆವೊಂದ ಐಕು ದುಂಬೆ ನಮ್ಮ ಶ್ರೀಲಂಕನ ಕಳೆವೊಂದ ಆಂಡ ಸ್ವತಂತ್ರದ ಸಂದರ್ಭಡೆ ಇಡೀ ಅಖಂಡವಾದಿತ್ತಿನಂಚಿನ ಭಾರತ ತ್ರಿಖಂಡ ಆದುಕೊಂಡು ಅಲ್ಪ ಪಾಕಿಸ್ತಾನ ಅಂದ ಆಂಡೆ ಆಯ್ದು ಬೊಕ್ಕ ಒಂಜಿ ಬಾಂಗ್ಲಾದೇಶ ಅಂದ 1971 ಆಂಡ್ ಬಂದುಳೆ ಅಪಗಂಡ ನಮ್ಮ ಮೂಲ ಆಲೋಚನೆ ಮಲ್ಪೊಡಾಯ್ನ ಇಂಚಿತ್ತಿನ ವಿಷ ಬೀಜ ಬಿತ್ತನಲ್ಪ ನಮ್ಮ ವಾರೀತಿದ ಆಲೋಚನೆ ಮಲ್ಪೊಡಿತಂಡೆ ನಮ್ಮಡ ಬೋಡಿತಿನ ಒಗ್ಗಟ್ಟು ಹೋವಿತ್ತಂಡ ಆ ಒಗ್ಗಟ್ಟದ ಕೊರತೆ ಆನಿತ ದಿನ ಬತ್ತಿತ್ತಂಡೆ ನಮ್ಮನ ಪ್ರಶ್ನೆ ಪುಟ್ಟನ ಮೂಲೆ ಅಪಗ ಇತ್ತಿನಂಚಿನ ಹಿಂದೂ ನಾಯಕರಿನಕ್ಲೆಗೆ ಏರೆಗಿಲ ಇಡೀ ಭಾರತನೆ ಅಖಂಡವಾತ ಒರಿಪವುಡು ಪನ್ಪನಂಚಿನ ಆಲೋಚನೆ ಇಜ್ಜಂಡ ಅಂದೆ ಅಕಲು ದಾಯಿಗ ಬೋಡಾದೆ ವಿಭಜನೆ ಮಲ್ಪುಡು ಪನ್ಪಿನ ಆಲೋಚನೆ ಆನಿತ ದಿನ ದೀತೇರ ಪನ್ಪಿನೇನೆ ನಮ್ಮ ಮಾತಿರ್ಲ ನಮ್ಮಡ ಪ್ರಶ್ನೆ ಪಾಡೋನಡಾಪುಂಡು ಬಂದುಳೆ ಆನಿತ ದಿನ ವಿಭಜನೆ ಆಯಿ ಬಕ್ಕ
ನಮ್ಮ ಸೆಪ್ಟೆಂಬರ್ ತಿಂಗಳುವರೆ ಮುಟ್ಟಲ ಮುಲ್ಪದ ದೇಶದ ಜನಕುಲು ಆಡೆ ಪೋಪಿನಿಗೆ ಅಲ್ಪ ದೇಶದ ಜನಕುಲು ಈಡೆ ಬರ್ಪಿನಿಗೆ ಧರ್ಮಾಧಾರಿತವಾದ ನಿಗಲ ಆಯಾಯ ರಾಷ್ಟ್ರಗಳು ಪೋತು ಉಂತುಲೆ ಪನ್ಪಿನ ಹೇಳಿಕೆಲು ನಾಯಕರನಕ್ಲಿನ ಕೈ ಬಾಯಿಡ್ದು ಬತ್ತಂಡೆ ಅಪಗ ನಮ್ಮ ಭಾರತ ದೇಶಡಿತ್ತಿನ ಅಂಚಿನ ನಾಯಕರನಕ್ಲು ವಿಚಾರ ಪನ್ಪೇರ ದಾದಂದ ಕೆಂಡ ಏರ್ಲ ಮುಸ್ಲಿಂ ನಿಕಲು ಮುಲ್ಪಾಡ್ತ ನಿಗಲು ಪೋಪು ನಂಚಿನ ಅವಶ್ಯಕತೆ ಇಜ್ಜೆ ನಿಗಲು ಮುಲ್ಪನೆ ಎಪ್ಪುಲೆ ನಿಕಲು ನಮ್ಮ ಭಾರತ ದೇಶ ಪನ್ಪಿರವು ಒಂಜಿ ಸೆಕ್ಯುಲರಿಸಂ ದೇಶ ಅತಂಡ ಜಾತ್ಯತೀತ ದೇಶ ಪನ್ಪನ ಹೇಳಿಕೆಯನ್ನು ಕೊರ್ಪೇರೆ ಆನಿತ ದಿನ ಮುಲ್ಪ ಇತ್ತಿನಕುಲ್ ಮುಲ್ಪನೆ ಇತ್ತೆರೆ ನಮ್ಮ ಮಾತಿರ್ಲ ಏಕ ಪಂಡ ಅಣ್ಣ ಮೆಗ್ಗೆಲಕ ಬದುಕೊಂದು ಬತ್ತ ಆಂಡ ಮುಲ್ಪಡ್ದು ಪೋಯಿನಂಚಿನ ಜಿನ್ನನ ಒಟ್ಟುಗಿತ್ತಿನಂಚಿನ ತಂಡ ಹೋಗೊಂಡ ಅಲ್ಪ ಮಾತ ಸೇರುನಕುಲು ದಾದ ಮಲ್ತೆರಿಂದ ಕೆಂಡ ಎಂಕ್ಲೆನವುಲ ಜಾತ್ಯತೀತ ದೇಶ ಅಂದ ಲೆಕ್ಕಿತ್ತೇರೆ ಅಪಗ ಜಾತ್ಯತೀತ ದೇಶ ಲೆಪ್ಪುಡು ಅಂಡ ಅಲ್ಪಲ ಹಿಂದುಳು ಬೋಡಾಪುಂಡು ಆನಿತ ದಿನ ನಮ್ಮ ಮುಲ್ಪ ಯಾನು ಉಲ್ಲೇಖನೆ ಮಲ್ಪೊಡಾಪುಂಡು ಮುಲ್ಪ ನಮಕ್ ಮಾತೆರೆಕ್ಲು ಗೊತ್ತುಂಡು ನಮ್ಮ ಸುರೂತ ಸರ್ಕಾರಡೆ ಕಾನೂನು ಸಚಿವೆಯರಾದಿತ್ತಿನ ಕೆಂಡ ಡಾಕ್ಟರ್ BR ಅಂಬೇಡ್ಕರ್ ಆನಿತ ದಿನ ನಮಕ್ ಸಂವಿಧಾನ ಕೊಡ್ತಾರೆ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆದ ನಮ್ಮ ಏನೇ ಮುಕ್ತವಾದ ಮಾತೆರಡ ಒಟ್ಟೊಟ್ಟಿಗೆ ಸೇರೋನುವ ಪಂಡ ಐಕ್ ಡಾಕ್ಟರ್ BR ಅಂಬೇಡ್ಕರ್ ಕಾರಣ ಆಯ್ನ ಒಟ್ಟಿಗೆನೆ ಒರಿ ಸಮಕಾಲೀನ ಆಯ್ನಂಚಿನ ಒರಿ ದಲಿತ ನಾಯಕಲ ಇತ್ತೇರೆ ಆರೆ ಜೋಗಿಂದರ್ ಪಂಡದೆ ಆ ಜೋಗಿಂದರ್ ಪಾಕಿಸ್ತಾನದ ಜಿನ್ನನ ಪಾತ್ರಕ್ಕೆಂದೆ ಆರ್ನ ಬೆರಿಪತ್ತೊಂದು ಆರ್ಲ ಪಾಕಿಸ್ತಾನಗೂ ಪೋಪೆರೆ ಅಲ್ಪ ಪಾಕಿಸ್ತಾನಡು ಉಂತೊಂದು ಆರ್ಲ ಒಂಜಿ ಕಾನೂನು ಸಚಿವೆ ಆಪೆರೆ ನಮ್ಮ ನೆಂಪುದಿ ಓಡು ಆ ಪಾಕಿಸ್ತಾನದ ಸುರೂತ ಕಾನೂನು ಸಚಿವೆ ಏರಿಂದ ಕೆಂಡ ಒರಿ ಹಿಂದೂ ಅವು ಆ ಜೋಗಿನಾಥ್ ಪನ್ಪುನಾಂಜವು ಜನ ನಮಕ್ ನೆಂಪುದಿ ಓಡಾಪುಂಡು ಆಂಡ ದಾದ ಮಲ್ಪುನು ಪಲ್ನೆಗೆ ವಿಭಜನೆ ಮಲ್ತು ಪೋಯಿನಂಚಿನ ಅಲ್ಪ ಅಕ್ಕಲು ದೇಶ ಮಲ್ತು ಆಡಳಿತ ಮಲ್ತೊಂದಿಪ್ಪುನಂಚಿನ ಪೊರ್ತುಡು ಅಲ್ಪ ಒಂಜಾತ್ ಅನಾಚರಳು ನಡತಾ ಆಕೆರಿಗೆ ನಮ್ಮ ದೇಶಗೂ ಬರುಡಾಂಡ ಮಾತ ಹಿಂದುಳು ಎಂಕ್ಲು ಭಾರತಕ್ಕೆ ಪೋಪ ಅಂದ ಆಲೋಚನೆ ಮಲ್ತೊಂದಿತ್ತಂಡ ಅಲ್ಪಡ್ದು ಬುಡ್ದನಂಚಿನ ಟ್ರೈನ್ ಹೋಗೊಂಡ ಟ್ರೈನ್ ಇಡೆ ರಕ್ತ ಸಿಕ್ತವಾಯಿನಂಚಿನ ದೇಹೋಳಿನ ಕಳಪುಡ್ದು ಬುಡಿಯರೆ ಮುಲ್ಪ ಏರೆಗ್ಲ ಹಿಂದುಳಿಗೆ ಬದುಕುನಂಚಿನ ಅರ್ಹತೆ ಇಜ್ಜಿ ಪಂಡೆರೆ ಉಂದೇನು ಮಾತ ತೂಯಿನಂಚಿನ ಆ ಮಂತ್ರಿ ಉಲ್ಲೆರತ್ತ ಖಾಲಿ ಮೂಜಿ ವರ್ಷಡು ಪಾಕಿಸ್ತಾನ ಬುಡ್ದು ಭಾರತ ದೇಶಗೂ ಬತ್ತು ಬಂಗಾಳಡು ಬತ್ತು ಉಂತಿಯರೆ ಅಪಗಂಡ ಅಲ್ಪ ಆರ್ನ ಕಣ್ಣೆದ್ರಡ ಆಯಿನಂಚಿನ ಅನಾಚರ ಆರ್ನ ಕಣ್ಣೆದ್ರಡ ಆಯಿನಂಚಿನ ಅತ್ಯಾಚಾರವೋ ಉಂದಿನ ಮಾತ ನಮ ನೆನಪುದಿ ಓಡಾಪುಂಡು ಅವೇನು ಮಾತ ನಮ ಒರ ನೆಂಪು ಮಲ್ಪೊಡಾಪುಂಡು ಅಪಗಂಡ ಇತ್ತೆ ನಮ್ಮ ಅಖಂಡ ಭಾರತದ ಸಂಕಲ್ಪ ಮಲ್ಪುನವು ಸರಿಯ ತಪ್ಪ ಅಂದು ಪನ್ಪಿನ ನಮ್ಮ ಆಲೋಚನೆ ಮಲ್ಪೊಡು ಐಟ್ಲ ತೂಲೆಗೆ ಇಡೀ ಭಾರತ ವಿಭಜನೆ ಆನಾಗ ಅಲ್ಪ ವಿಭಜನೆ ಮಲ್ಪೊಡುಂದಾಂಡ ಆಕಲೆ ಕನತು ಬತ್ತಿನ ಹೊಸ ಜನ ಏರಿಂದ ಕೆಂಡ ಒರಿ ರಾಡ್ ಕ್ಲಿಪ್ ಲೈನ್ ಎಂದೆ ಪಂಡ ರಾಡ್ ಕ್ಲಿಪ್ ಪನ್ಪರಂಚಿನ ಒಂಜಿ ವ್ಯಕ್ತಿನೇ ಬ್ರಿಟನ್ ಹಿಡಿದು ಭಾರತಗು ಲೆತ್ತೊಂಬತ್ತದೆ ಆನಿತ ದಿನ ಭಾರತ ಪಂಡ ದಾದಂದ ತೆರಿಯಂದೆ ಪಾಕಿಸ್ತಾನ ಪಂಡ ದಾದಂದ ತೆರಿಯಂದೆ ಅಲ್ಪ ಬತ್ತದೆ ನಮ್ಮನ ಇಡೀ ಗಡಿರೇಖೆ ಹೋಗೊಂಡ ಆ ಗಡಿರೇಖೆ ಪಾಡದೆ ಅಲ್ಪಡ್ದೆ ಸೀದಲಕ್ಕೊಂದು ಪೋತಿರಿಂದಿತ್ತಂಡ ನಮ್ಮ ಆಲೋಚನೆ ಮಲ್ಪೊಡು ವಾ ರೀತಿದ ನಮ್ಮ ಭಾರತ ಇತ್ತಂಡೆ ಅಪಗ ವಾ ರೀತಿಡ ಅಕ್ಕಲು ವಿಭಜನೆ ಮಲ್ತೇರು ಪನ್ಪಿನೇನೆ ನಮ್ಮ ಮಾತಿರ್ಲ ಆಲೋಚನೆ ಮಲ್ಪಡು ಬಂದುಳೆ ನಮ್ಮ ಮಾತಿರ್ಲ ಪೆರ್ಮೆ ಪಡೆಯೋಡಾಯಿನ ವಿಚಾರದಾದಂದ ಕೆಂಡ ಅಪಗ ವಿಭಜನೆ ಆಂಡಲ ಆ ಪಾಕಿಸ್ತಾನಡು 30% ದಾತ ಹಿಂದುಳು ಇತ್ತೇರು ಪನ್ಪಿನ ವಿಚಾರ ಆಂಡ ನಮ್ಮ ಮುರಾನಿ ಒಂಜಾತು ವಿಚಾರಲೇನು ತೋಪ ಅಲ್ಪದ ಪರ್ಸೆಂಟೇಜ್ ಓಡಿಗೆ ಜತ್ತದಂಡೆ ಅಪಗಂಡ ಅಲ್ಪ ಹಿಂದುಳಿಗೆ ಬದುಕುನಂಚಿನ ಅರ್ಹತೆ ಇಜ್ಜ ಅವು ನಮ್ಮ ಪುರಾಣ ಕಾಲದ ಭಾರತದ ಮಣ್ಣತ್ತ ಇಡೀ ಆನಿತ ಕಾಲಡು 5,000 ವರ್ಷದ ಬುಕ್ಕ ಉಂಡಾಯಿನ ನಮ್ಮನ ಭರತ ಕಂಡವೋ ಉಂಡ ಅವು ನಮ್ಮ ದೇಶ ಅತ್ತ ಪನ್ಪಿನ ಆಲೋಚನೆ ಮಲ್ಪೊಡಾಪುಂಡು ಅವೇ ಲೆಕ್ಕನೆ ಮುರಾನಿ ನಮ್ಮ ಬಾಂಗ್ಲಾದೇಶಡು ತೂವೊಂದುಲ್ಲ ಅಲ್ಪ ಹಿಂದುಳಿಗೆ ಬದುಕುನಂಚಿನ ಹಕ್ಕನ್ನು ಕೊರೊಂದಿಜ್ಜೆರೆ ಅಲ್ಪ ಒಂಜಿ ಮೀಸಲಾತಿದ ವಿಚಾರನು ಪತ್ತೊನ್ಪೇರೆ ವಾ ರೀತಿದ ಆ ದುಷ್ಟ ಶಕ್ತಿಲು ಉಲ್ಲೆರ ಅಕುಲು ಮಾತ ಇಡೀ ಹಿಂದುಳಿನ ಮಾತ ದೇಶದ್ದು ಪಿದೈ ಪಾಡುನಂಚಿನ ಬೇಲೆ ಮಲ್ತೊಂದುಲ್ಲೆರೆ ಅಪಗಂಡ ಮುಲ್ಪ ಎತ್ತಿನ ಪ್ರತಿ ಒರಿ ಹಿಂದುಲ ಪ್ರತಿ ಒರಿ ಭಾರತೀಯಲ ಅವೇನು ಖಂಡಿಸ ಒಡ್ಚ ಬಂದುಳೆ ಅವೇನು ಖಂಡಿಸಂಡ ಎತ್ತಂಡ ಇನಿ ಹಿಂದುಳ್ಳ ಸ್ಥಿತಿ ಆ ಸ್ಥಿತಿಗೆ ಬರಿಯರ ಖಂಡಿತವಾತ್ಲ ಸಾಧ್ಯ ಇಜ್ಜಂಡು ಪನ್ಪಿನೇನೆ ನಮ್ಮ ಮಾತೆರ್ಲ ಆಲೋಚನೆ ಮಲ್ಪಡು ಖಾಲಿ 2% ತಾತಿ ಎತ್ತದನಿಗೆ ಪಾಕಿಸ್ತಾನದ ಹಿಂದೂ ಜನಸಂಖ್ಯೆ ಐನೊಟ್ಟಿಗೆನೆ ಬಾಂಗ್ಲಾದೇಶಟ್ಲ 80% ವರೆ ಮುಟ್ಟ ಎತ್ತಣಿತನ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ಹಿಂದೂ ಜನಸಂಖ್ಯೆ ದಾಯಿಗೆ ಇಂಚ ಕಡಿಮೆ ಆವೊಂದುಂಡು ಅಪಗಂಡ ನಮ್ಮ ವಾ ರೀತಿ ನಮ್ಮ ಸಮಾಜ ಒಟ್ಟಾವೊಂದಕ್ಕೆ ಎಂಡ ನಮ್ಮ ಬಲ್ಪುನಂಚಿನ ಆಲೋಚನೆ ಒಂಜೆ ಎನ್ನ ಈ ಜಾತಿ ಸಂಘಟನೆ
ಸಂಘಟನೆ ಎನ್ನ ಆ ಜಾತಿ ಸಂಘಟನೆ ನಮ್ಮ ಅವನ ಮಾತ ದೂರದೀಕ ನಮ್ಮ ಮಾತ ಒಂಜಪ್ಪೆ ಜೋಕುಲೆಲಕ ಬದುಕಕ ನಮ್ಮ ಏರಾಂಡಲ ನಮ್ಮ ಜಾತಿ ಓವುಂದು ಕೆಂಡ ನಮ್ಮ ಸುರೂಕು ನಮ್ಮ ಹಿಂದೂ ಒಂದು ಪನಕ ಐಡ್ದ ಬಕ್ಕ ನಮ್ಮ ಜಾತಿನ ಪನಕ ಈ ಮುಖೇನವಾತೆ ಬಲಾಢ್ಯವಾಯಿನ ಒಂದು ಹಿಂದೂ ಶಕ್ತಿನ ಕಟ್ಟೋನಗ ಶಿವಾಜಿ ಆ ಏರುಲೆರ ಆ ಶಿವಾಜಿನೇ ನಮ್ಮ ಮಾರ್ಗದರ್ಶಕರು ದಿವನ್ಗ ಅಕ್ಕಲು ಪಾಡ್ದಿನಂಚಿನ ತಾದಿ ಓವುಂಡ ಆ ತಾದಿಡು ನಮ್ಮ ಮಾತಿರ್ಲ ಪೋಯಿ ಪನ್ಪಿನ ವಿಚಾರನು ಈ ಪುರ್ತುಡು ಪನೊಂದು ಖಂಡಿತವಾತು ಬಂದುಳೆ ಇನಿಯತ್ತೆ ಎಲ್ಲತ್ತೆ 100 ವರ್ಷತ್ತೆ 1000 ವರ್ಷತ್ತೆ ಸೂರ್ಯ ಚಂದ್ರರು ಇಪ್ಪು ನಾಡೆ ಮುಟ್ಟಲ ಇಡೀ ಹಿಂದೂ ಸಮಾಜನೆ ಒಲ್ಪಡ್ತೆ ಒವೇ ದುಷ್ಟ ಶಕ್ತಿ ಬತ್ತೆರ್ನಿತಲ್ಲ ದಾಲ ಮಲ್ಪೆರ ಬಲ್ಲಿ ಪನ್ಪುನವು ಖಂಡಿತವಾತ್ಲ ಸತ್ಯ ಬಂದುಳೆ ಅಂಚಿತ್ತಿನ ವಿಚಾರ ಧಾರಿಣ ಮಾತ ನಮ್ಮ ತರಿಟು ದಿವ ನಡಾಪುಂಡು ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆಲಕ ಬದುಕುಗ ಓಲು ಓಲು ಮತಾಂಧರ ಶಕ್ತಿಲು ಬತ್ತದೆ ಅಕ್ಲಕ್ಲಿನ ಬೇಲೆಲು ಮಲ್ತೊಂದುಲ್ಲೆರ ಐನ್ ಉಂತಾವು ನಂಚಿನ ವಿಚಾರ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ಸಮಾಜಡು ಏರು ಮಾತ ಅರ್ಥ ಆವಂದೆ ಪಿದೈಡು ಉಂತೊಂದು ಯಾನು ಪಂಡಿನವೇ ಸರಿನ ಆಲೋಚನೆ ಮಲ್ಪೇರ ಸೋ ಕಾಲ್ಡ್ ಆಕ್ಸಿಡೆಂಟಲ್ ಹಿಂದೂ ಒಂದು ಪನ್ಪುನಕಲು ಅಕ್ಲಿನ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ಅಕ್ಲಿಗೆ ಹಿಂದೂ ಸಮಾಜ ಪಂಡ ದಾದ ಹಿಂದೂ ಧರ್ಮ ಪಂಡ ದಾದ ಸನಾತನ ಕಟ್ಟೆ ಪಂಡ ದಾದ ಅಂದು ಪನ್ಪಿನೇನೆ ನಮ್ಮ ಅಕ್ಲಿಗೆ ತೆರಿಪಾದು ಕೊರನದಿತ್ತನ ಖಂಡಿತವಾತ್ಲ ನಮ್ಮ ಒತ್ತು ನಡಾಪುಂಡು ಬಂದುಳೆ ಇಡೀ ಲೋಕೊಡಿತ್ತಿನ ಹಿಂದೂ ಏರೆಗೆ ಒರಿಯಾಗೆ ಅನ್ಯಾಯ ಆಂಡದಿತ್ತಂಡ ಒವೇ ಮನ್ನಡ ಅನ್ಯಾಯ ಆಂಡದಿತ್ತನ ಭಾರತ ದೇಶಡಿತ್ತಿನಂಚಿನ ನಮ್ಮ ಪ್ರತಿ ಒರಿಲ ಸೊರಲ್ ದೆರ್ತದ ಪಾತ್ರಡಾಪುಂಡು ನಮ್ಮ ಭಾರತೀಯತದ ಚಿಂತನೆ ಓವುಂಡ ನಮ್ಮನ ಹಿಂದೂ ಸಮಾಜದ ಚಿಂತನೆ ಓವುಂಡ ಅವೇನು ನಮ್ಮ ಮಾತೆರ್ಲ ಒರಿಪ ಒಂದು ಪೋಯೆ ಇನಿ ವಾ ರೀತಿದ ಸಂಘರ್ಷ ಆವೊಂದುಂಡ ಆ ಸಂಘರ್ಷ ನಮ್ಮ ಉಲೈಡ ಆವೊಂದಿಲೆಕ ಅವೇತೋ ಇಡೀ ದೇಶಗೂ ಬೋಡತ್ ತನ್ನ ಪ್ರಾಣ ಬಲಿದಾನ ಮಲ್ತಿನಂಚಿನ ಅವೇತೋ ವೀರ ನಾಯಕರ್ನಕ್ಲೆನ ಇತಿಹಾಸೋಲಿನ ಮಾತ ಪಿದೈ ಪಾಡ್ದು ಬಿಡ್ತೇರೆ ಆ ಇತಿಹಾಸೋಲಿನ ಮಾತ ಕೂಡ ಕಲ್ಪುನಂಚಿನ ವಿಚಾರ ಧಾರೆಲು ನಮ್ಮ ಮಣ್ಣಿಡ ಆವಡು ನಮ್ಮ ನೆಂಪುದಿ ಓಡು ಬಂದುಳೆ ಇಡೀ ಆ ಬ್ರಿಟಿಷರು ವಾ ರೀತಿದ ಆಡಳಿತ ಮಲ್ತೆರನಿತ್ತಂಡ ನಮ್ಮನ ಭಾರತದ ಮೂಲ ಸಂಸ್ಕೃತಿ ಓವುಂಡ ನಮ್ಮನ ಶಿಕ್ಷಣ ಪದ್ಧತಿ ಓವುಂಡ ಆ ಶಿಕ್ಷಣ ಪದ್ಧತಿನೇ ಅಡಿಮೇಲು ಮಲ್ತದೆ ಯಾನ್ ಮಲ್ತಿನವೇ ಶಿಕ್ಷಣದ ವ್ಯವಸ್ಥೆ ಆವೋಡು ಪನ್ಪಿನಂಚಿನ ಆಲೋಚನೆ ಆ ಬ್ರಿಟಿಷರು ದೀತಿತ್ತೇರೆ ನಮ್ಮ ಇನಿಕ್ಕಲ ಒಂಜಿ B.Ed ಕ್ಲಾಸಿದ ಸುರೂತ ಪಾಠ ಪುಸ್ತಕ ಪಂಡ ಆ ಪಾಠದ ಸುರೂತ ಪಾಠ ತುಯ್ಯಂದಿತ್ತಂಡ ಅಲ್ಪ ಬರ್ಪುಂಡು ಫಾದರ್ ಆಫ್ ಇಂಡಿಯನ್ ಎಜುಕೇಶನ್ ಏರ್ ಎಂದೆ ಅಪಗ ಐನ ಉತ್ತರ ಅವಳು ಬರ್ಪಿನಿ ಏರ್ನಕೆಂಡ ಮೆಕಾಲೆ ಎಂದು ಉತ್ತರ ಬರ್ಪುಂಡು ಮುಲ್ಪ ನಮ್ಮಡ ಪುಟ್ಟಡ ಐನ ಪ್ರಶ್ನೆ ಏನಕೆಂಡ ಅವು ಎಂಚ ಮೆಕಾಲೆ ಇಂಡಿಯಾದ ಎಜುಕೇಶನ್ ಫಾದರ್ ಆಪುನು ಅಪಗಂಡ ಐಡ್ತು ದುಮ್ಮು ಇಂಡಿಯಾಡೆ ಪಂಡ ನಮ್ಮ ಭಾರತ ದೇಶಡು ಶಿಕ್ಷಣದ ವ್ಯವಸ್ಥೆನೇ ಇಜ್ಜಂಡ ಮೂಲು ಬರುಡಾಯಿನ ವಿಚಾರ ಒಂದು ಕೆಂಡ ಇಂಗ್ಲಿಷ್ ಶಿಕ್ಷಣದ ವ್ಯವಸ್ಥೆದ ಫಾದರ್ ಏರು ಬರುಡಾಂಡೆಂದು ಪನ್ಪಿನೇನೆ ಅಕಲು ಉಲ್ಲೇಖ ಮಲ್ಪೊಡಿತಂಡೆ ಅಂಡ ಏನಿತ್ತ ದಿನ ಅವೇನು ಮಾತ ಬುಡುದು ಏರಾವರಿ ಆಕ್ರಮಣ ಮಲ್ತಿನಕ್ಲೇನೆ ನಮ್ಮ ಓದೊಂದು ಬರ್ಪ ಅಕ್ಲೇನ ಚರಿತ್ರೆನೆ ಇತ್ತದ ಜೋಕ್ಲಿಗೆ ತೆರಿಪವನಲ್ಪ ನಮ್ಮ ದುಂಬು ಪೋವೊಂದುಲ್ಲ ಬಂದುಳೆ ಈ ಬಗೆಟ್ ನಮ್ಮ ಆಲೋಚನೆ ಮಲ್ಪಡು ನನಗೆ ಬದುಕು ವಾ ರೀತಿ ಕಟ್ಟೋಡ ನಮ್ಮ ಬದುಕು ಆವೋಡು ನಾಂಡ ನಮ್ಮ ಲೋಕಡಿತಿನ ಮಾತ ಧರ್ಮಲೇನು ತೋಲೆ ಲೋಕಡಿತಿನ ಮಾತ ಮತೊಕ್ಕಲೇನು ತೋಲೆ ದೆನ್ನ ಅಪ್ಪೆ ಏರಿಂದ ಕೆಂಡ ಅವು ನಮ್ಮನ ಹಿಂದೂ ಧರ್ಮಂದು ಪನ್ನೀರ ನಮ್ಮ ಮಾತೆರ್ಲ ಪೆರ್ಮೆ ಪಡೆವಡು ಅಂಚಿತ್ತಿನ ಹಿಂದೂ ಧರ್ಮದ ಅಡಿಟ್ ಬದುಕೊಂದುಲ್ಲ ನಮಕ್ಕು ಕೊರ್ನಂಚಿನ ಬದುಕು ಉಂಡ ಆ ಬದುಕದ ಮುಖೇನವಾತ ನಮ್ಮ ಜೀವನ ಕರಿಪೊಡು ಪನ್ಪಿನ ಪಾತ್ರೆನು ಈ ಪೊರ್ತುಡು ಪನ್ನೊಂದು ನಮ್ಮ ನಂಬುನ ಶಕ್ತಿ ಭಾರತದ ಸತ್ಯ ಭಗವಾನ್ ಶ್ರೀರಾಮ ದೇವರೇ ನಮ್ಮನ ಖಂಡಿತವಾತ್ಲ ಸೂರ್ಯ ಚಂದ್ರರಿ ಪುನಾಡೆ ಮುಟ್ಟಲ ಕಾಪುದೀತ ಕಾತೊಂತು ಬರ್ಪೇರು ಪನ್ಪಿನ ನಂಬೊಳಿಗೆಡೆ ಕೂಡ ಇಡೀ ಹಿಂದೂ ಸಮಾಜ ನಮ್ಮ ಮಾತೆರ್ಲ ಒಟ್ಟಾದೆ ನಮ್ಮ ವಿಚಾರ ಧಾರೆಲು ಒವ್ವಂಡ ಆ ಇಡೀ ಲೋಕೊಡಿತನ ಹಿಂದುಳಿನ ಮಾತ ಒಟ್ಟು ಮಲ್ಪುನ ಅಖಂಡ ಭಾರತದ ಸಂಕಲ್ಪ ಒವ್ವಂಡ ಅವು ಆಯಿನಾತು ಬೇಗ ಕೂಡುದು ಬರಡು ಪಂಡದ ಆ ದೇವೇರಡ ನಟ್ಟೊಂದು ಎನ್ನರಡ್ಡ ಮದಿಪುದ ಪಾತೆರನು ಯಾನು ನಂಬೊಂದು ಬತ್ತಿ ಪಂಜುರ್ಲಿ ಅಂಚನೆ ಭಗವಾನ್ ಶ್ರೀರಾಮ ದೇವರನ ಪಾದ ಪುರ್ಪಲೆಗ ಅರ್ಪಣೆ ಮಲ್ತೊನ್ವೆ ಬೋಲೋ ಭಾರತ್ ಮಾತಾ ಕೆ ಬೋಲೋ ಭಾರತ್ ಮಾತಾ ಕೆ ಬೋಲೋ ಛತ್ರಪತಿ ಶಿವಾಜಿ ಕೆ ಬೋಲೋ ಹಿಂದೂ ಸಮಾಜ ಕೆ ಬೋಲೋ ಭಾರತ್ ಮಾತಾ ಕೆ ಸರ್ವೇ ಜನ ಸುಖಿನೋ ಭವಂತು.
ವರಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.